ಎಯ್ಯಾಡಿ ತೊಕೋಡು ಕೈತಲ್ದ ಕಲ್ಲಾಪು ಉರ್ವ ಚಿಲಿಂಬಿ ಬೊಕ್ಕ ವಾಮಂಜೂರ್ದ ಸೈಂಟ್ ಜೋಸೆಫ್ ಕಾಲೇಜ್ ಕೈತಲುಪ್ಪುನ ವಿಕೆ ಫರ್ನಿಚರ್ ಬೊಕ್ಕ ಎಲೆಕ್ಟ್ರಾನಿಕ್ಸ್ ವಾರ್ಷಿಕ ಕ್ಲಿಯರೆನ್ಸ್ ಮಾರಾಟ ಶುರುವಾತಡು. ಈ ನಿಟ್ಟಿಡು 50% ದರ ಕಡಿತಡು ವ್ಯಾಪಕ ಶ್ರೇಣಿದ ಪೀಠೋಪಕರಣಗಳು ಬೊಕ್ಕ ಎಲೆಕ್ಟ್ರಾನಿಕ್ಸ್ ಉಪಕರಣಗಳನ್ನು ಮಾರಾಟ ಮಾಡ್ತೊಂದುಲ್ಲೇರು. ಎಲೆಕ್ಟ್ರಾನಿಕ್ಸ್ ಬೊಕ್ಕ ಫರ್ನಿಚರ್ ಒಟ್ಟಿಗೆ ಖರೀದಿಗ್ಲ ಅವಕಾಶ ಕಲ್ಪಿಸಾದೇರು. ವಿಕೆ ಫರ್ನಿಚರ್ ಸಾಂಪ್ರದಾಯಿಕ ಬೊಕ್ಕ ಆಧುನಿಕ ವಿನ್ಯಾಸದ ಎಡ್ಡೆ ಗುಣಮಟ್ಟದ ಯೂನಿಕ್ ಡಿಸೈನ್, ಯೂನಿಕ್ ಸಂಗ್ರಹ, ಬೆಡ್ರೂಮ್ ಸೆಟ್, ವಾರ್ಡ್ರೋಬ್, ಡೈನಿಂಗ್ ಸೆಟ್, ಲಿವಿಂಗ್ ರೂಮ್, ಸೋಫಾ ಸೆಟ್, ಸ್ಟಡಿ ಟೇಬಲ್, ಮಾಡ್ಯುಲರ್ ಕಿಚನ್ ಬೊಕ್ಕ ಎಡ್ಡೆ ಗುಣಮಟ್ಟದ ಕಚೇರಿದ ಪೀಠೋಪಕರಣಗಳು ಲಭ್ಯ ಉಂಟು. ಕುರ್ಲಾನ್ ಬೊಕ್ಕ ಬಾಕಿದ ಮ್ಯಾಟ್ರಸ್ಲು ಇಲ್ಲು, ಕಚೇರಿ, ಶಾಲೆ, ಕಾಲೇಜ್, ಮಸೀದಿ, ಚರ್ಚ್ ಬೊಕ್ಕ ದೇವಸ್ಥಾನಗಳಿಗೆ ಅಗತ್ಯ ಉಪ್ಪುನ ಒಳಾಂಗಣದ ಫರ್ನಿಚರ್, ಇಂಟೀರಿಯರ್ ವಸ್ತುಲು, ಗೃಹೋಪಯೋಗಿ ಫರ್ನಿಚರ್, ಮೊಬೈಲ್, ಲ್ಯಾಪ್ಟಾಪ್, ಕಿಚನ್ ಬೊಕ್ಕ ಡೆಕೋರೇಟಿವ್ ವಸ್ತುಲು ಕಮ್ಮಿ ಬೆಲೆಟ್ ಖರೀದಿಸಾವಳಿ. टीवी, फ्रिज, एसी, वाशिंग मशीन, वाटर हीटर, प्यूरिफायर, चिमनी, कूलर, फैन, मिक्सी, माइक्रोवेव, ఐరన్ బాక్స్, డెకరేటివ్ హౌస్ హోల్డ్ వస్తువులు సేర్లక శాంసంగ్, ఎల్జీ, పానాసోనిక్, సోనీ, హైయర్, వర్ల్పూల్, ఐఎఫ్వి, గాడ్రేజ్, ఓ జనరల్, లాయిడ్, హావెల్స్ ఇంచిత్తి రాష్ట్రీయ బొక్క అంతర్రాష్ట్రీయ బ్రాండ్లద ఎలక్ట్రానిక్స్ వస్తువులు ఐఫోన్, శాంసంగ్, నోకియా, వివో, రెడ్మీ, డెల్, లెనోవో ఇంచితి ಬ್ರಾಂಡ್ಲೆದ ಮೊಬೈಲ್, ಲ್ಯಾಪ್ಟಾಪ್, ಕಂಪ್ಯೂಟರ್ ಸೇರ್ಲಕ ಬಾಕಿದ ಎಲೆಕ್ಟ್ರಾನಿಕ್ಸ್ ಉತ್ಪನ್ನಗಳು ಕಮ್ಮಿ ಬೆಲೆಟ್ ಲಭ್ಯ ಐತದ. ಬಜಾಜ್ ಫೈನಾನ್ಸ್, HDB, HDFC, IDFC ಬೊಕ್ಕ ಬಾಕಿದ ಫೈನಾನ್ಸ್ ಸಂಸ್ಥೆದ ಮೂಲಕ ತಿಂಗೊಳ್ದ ಕಂತಲೆಡ್ ಖರೀದಿ ಮಲ್ಪೋಲಿ.